Hi friends, welcome back to my YouTube channel. Ini Saturday, Raja Tulle. Raja means a week off. Ini lela. Ancha attu enkoru ಆಶ್ಚರ್ಯ ಆಪಿನಿ ಇಂಚ ಮಂಡೇ ಬರ್ಪುಂಡು ಸ್ಯಾಟರ್ಡೇ ಇಂಚ ಬರ್ಪುಂಡು ಗೊತ್ತಾಪುಜಿ ಫ್ರೈಡೆ ಫಿನಿಶ್ ಆಪುಂಡವೆ ಟಪ್ಪಂದು ಒಯ್ಕಲ ಮನಸ್ಸಿಗೆ ಬೇಜಾರಾಪಿನ ಏನಾಡಲ್ಲ ವಿಷಯ ಪರಿತನಂಡ ಅವೇನು ಪುರ ಎನ್ನಾರ ಟೈಮ್ ಉಪ್ಪುಜಿ ನಮ್ಮ ಬಿಸಿ ಉಪ್ಪು ಅಂಚ ಖುಷಿ ಟಿಪ್ಪು ಬಿಸಿ ಇತ್ತಿನಟ ಹತ್ರ ಎಂಕಂಚನೆ ಬಿಸಿ ಲೈಫ್ ಕೀಪ್ಸ್ ಮೀ ಹ್ಯಾಪಿ ಅಂಚ ಓಕೆ ಇನಿ ಸ್ಯಾಟರ್ಡೇದ ಒಂದು ವೀಕೆಂಡ್ದ ಬೇಲೆಲುಲ್ಲ ಮಸ್ತ್ ಉಂಡು ವೀಕೆಂಡ್ದ ಬೇಲೆ ಅಂಚೆ ಇತ್ತ ಒಂಜಿ ವೀಕೆಂಡ್ ಬೇಲೆ ಫಿನಿಶ್ ಮಲ್ತದಿಯನ್ನ ಇಲ್ಲದ ಒಂಜಿ ಕಟಿಲ್ದ ನುಡಿ ಹಬ್ಬಾಗ ಪೋಯಿದ್ದು ವಂಡೇರೇನ ಫ್ರೆಂಡ್ ಒರ್ತಿ ಕಾಲ್ ಒಂದು ಮೆಸೇಜ್ ಮಂತಿತ್ತೇರು ಪೋಯ ಅಂದ್ಕೊಂಡೇರೆ ಅಂಜ ಓಕೆ ಅಲ್ಲ ಎಂತ ರಜೆಟ್ ಉಳ್ಳತಿ ಇಲ್ಲಿ ಬೋರ್ ಆಪುನ ಅಮ್ಮೋಗ್ಲ ಸ್ಕೂಲು ಪೋತೆ ಬೇತದಲ್ಲ ಬಿದಾಯ ಪೋಪಿನ ಪ್ಲಾನ್ ಇಜ್ಜಿ ವಸ್ತುಲು ಪೂರ ಉಲ್ಲ ಕನಪಿನ ಚಿಂತ ಆಲೆಜ್ಜಿ ಬೈಯಡು ಒಂಜಾಗ ಹ್ಯಾನ ಹೇರ್ ಕಟ್ ಮನ್ಪರು ಅಮ್ಮೋಗ್ನ ಅಂಚ ಅವು ಒಂಜಿ ಮುಂಡ ಬೊಕ್ಕದ ಆಲೆಜ್ಜಿ ಬೇಲೆ ಬೇಲೆ ಮನೆ ಬಿದಾಯ ಪೋದು ಮನ್ಪ ಅಂಚ ಅಂಚೊಂಜಿ ನೋಡಿ ಹಬ್ಬ ಪೋದು ಬರ್ಕ ಎಂತು ಯಾನ್ PUC ಕಲ್ದಿನಿ ಕಟ್ಟಿಲ್ಲ PU ಮುಟ್ಟ ಆಯ್ದು ಒಕ್ಕ ಆಳ್ವಾಸಕ್ಕೆ ಪೋಯಿನಿ ಕಲ್ಪರೆ ಕಾಲೇಜ್ ಅಂಚ PU ಮುಟ್ಟ ಹತ್ತು ಫಸ್ಟ್ PU ಸೆಕೆಂಡ್ PU ಅವರಟ್ಟು PU ಒಂದಿಟ್ಟು ಕಟ್ಟಿಲ್ದು ಕಲ್ದಿನ ಅಂಚ ಪೋದ್ ಬರ್ಕ ಅನ್ನ ಎಂಕಲ ಆರ್ಕೇನಾಗ ಓಕೆ ಬರ್ಪೆ ಬಂಡೆ ಅಂಚೆ ತೆರ ಪರ ಪರ ಪರಪ ಆಯ್ತ ಬೇಲೆ ಫಿನಿಶ್ ಪನ್ಪುಗ ಬೊಕ್ಕ ಪಿದಾರ್ಥ ಸುಯ್ಯ ಬೋಬಿಟ್ ಫ್ರೆಂಡ್ಸ್ ಇಲ್ಲದ ಬೇಲೆ ಪುರ ಅದು ಇತ್ತೆ ಕಟ್ಟಿಲಿಗೆ ನುಡಿ ಹಬ್ಬಕ್ಕೆ ಪಿದಾಡಿಯೇ ಅಲ್ಪ ಫ್ರೆಂಡ್ ಬಂಡದೆ ಯಾರು ಅಲ್ಪ ಮೇನ್ ರೋಡ್ ಅಲ್ಪ ಉಂತ್ವೇರು ಒಕ್ಕ ಹೋಪಿನೆಂಕಲು ಒಟ್ಟುಗು ಏನ ಗಾಡಿಡಿ ಹಾಯ್ ಫ್ರೆಂಡ್ಸ್ ಕಟ್ಟಿಲ್ದ ನುಡಿ ಹಾಕೋಕ್ ಬತ್ತ ಫ್ರೆಂಡ್ಸ್ ಎಂಕುಲು ಪ್ರದರ್ಶನದ ನಡೆಗೆ ಬತ್ತ ಒಬ್ಬರು ಉಂಡು ಒಂದೊಂಜಿ ತೇರುದ ಒಂಜಿ ಪ್ರದರ್ಶನ ಬಾರಿ ಪೊರ್ಲುಂಡು ಪೂಜೆ ತರಕಾರಿದ ಇರ್ತದೆ ತೊಂಡೆ ಪೂಜೆ ಕಂಡ 5 ರೂಪಾಯಿಗೆ ಪೂಜೆ ಕಂಡ 20 ರೂಪಾಯಿ ಬೇತೆ ಬೇತೆ ತೊಂಡೆ ಫ್ರೆಂಡ್ಸ್ ಒಂದೊಂದು ಗೂಡು ದೀಪ ತುಲೆ ಬೇತೆ ಬೇತೆ ಧಾನ್ಯ ಯೂಸ್ ಮಲ್ತ ಮಲ್ದೇರು ಅಲ್ತ ಸ್ಟೂಡೆಂಟ್ಸ್ ಮಲ್ದಿನಿಗೆ ಭಾರಿ ಶೋಕ್ ಮಲ್ದೇರು ಮೂಡ್ತುಲೆ ಭಾರಿ ಶೋಕ್ ಒಂದು ಪಲ್ಲಕ್ಕಿದ ಪೊರ್ಲು ಫ್ರೆಂಡ್ಸ್ ಇಂಕುಲು ಯಕ್ಷಗಾನದ ವಸ್ತು ಪ್ರದರ್ಶನದ ಅಡೆಗೆ ಬತ್ತ ಬೇತೆ ಬೇತೆ ಒಂಜಿ ಉಡುಗೆ ತೊಡುಗೆಲು ಅಂಚೆನೆ ಬೇತೆ ಬೇತೆ ವೇಷಧಾರಿ ನಕ್ಲೆನ ಫೋಟೋಸ್ ಆದಿಪ್ಪು ಮಸ್ತ್ ಪೊರ್ಲಿತ್ತಂಡು ತೂವಾರೆ ಒಂದು ಆಟೋಡು ದೇವಿನ ಪಾತ್ರಧಾರಿಯೇ ಪಾಡುನಂಚಿನ ದೇವಿನ ಕೈ ಬೊಕ್ಕ ಬೇತೆ ಬೇತೆ ವೇಷಭೂಷಣ ಆಯ್ತಾ ಫ್ರೆಂಡ್ಸ್ ಒಂದು ಜಾನಪದ ವಸ್ತು ಪ್ರದರ್ಶನ ನಮ್ಮನ ತುಳುನಾಡದ ಬೇತೆ ಬೇತೆ ವಸ್ತುಲು ಪರಿಕರಲು ಈನ ಪೂರ ಇತ್ತ ದುಂಬುದ ಕಾಲೋರ್ದು ಪತ್ತಿನ ಇದ್ದದ ಕಾಲ ಮುಟ್ಟ ಅವೇನು ಪೂರ ಮುಲ್ಪ ಪಾಡ್ದೇರು ಒಂದು ಚೆನ್ನಮಣೆ ದುಂಬುದ ಕಾಲೋಡು ಇತ್ತಿನಂಚಿನ ಪ್ರತಿ ಒಂಜಿ ವಸ್ತುಲ್ನ ಮುಲ್ಪ ಕನತದ ಪ್ರದರ್ಶನ ಮಲ್ದೇರು ಭಾರಿ ಪೊರ್ಲುಂಡು ತೂವರೆ ಭಾರಿ ಪೊರ್ಲುಂಡು ಕೆಲವು ಇತ್ತದ ಜೋಕುಲೆಗ್ ಪೂರ ದಾಲ ಐಡಿಯಾಸ್ ಇಪ್ಪುಜಿ ದುಂಬು ದಾದ ಪೂರ ಇತ್ತಂಡು ವಸ್ತುಲು ಪಂಡದು ಅಕ್ಕಲೆಗ್ ಒಂಜಿ ನಿಜವಾದ್ಲ ಪನ್ಪಂದಾಂಡ ಒಂಜಿ ವಸ್ತು ಪ್ರದರ್ಶನ ಮಸ್ತ್ ವ್ಯಾಲ್ಯೂಯೇಬಲ್ ಒಂದು ತುಲೆ ಒಂದು ಪ್ರಿಂಟಿಂಗ್ ಮೆಷಿನ್ ಆದಿಪ್ಪೊಡೆಲ್ಲ ಲೆಕ್ಕೊಡು ದುಂಬುದ ಕಾಲದ ಪ್ರಿಂಟಿಂಗ್ ಮೆಷಿನ್
ಫ್ರೆಂಡ್ಸ್ ಒಂದು ಮಹಾಭಾರತದ ಒಂಜಿ ವಸ್ತು ಪ್ರದರ್ಶನ ಶ್ರೀ ಕೃಷ್ಣದೇವರ ಸಾರಥಿ ಐನಂಚಿನ ರಥ ಫ್ರೆಂಡ್ಸ್ ಒಂದು ತುಲೆ ಎಂಚೋಂಡು ಬಾರಿ ಶೋಕೊಂಡು ಕಟೀಲ್ದ ಆಟದ ಬಸ್ ಒಂದು ಬಾರಿ ಶೋಕ್ ಮಲ್ದೇರು. ಒಂದು ಅರಿತ ಮುಡಿ ಅಂಚಿನೆ ಒಂದು ದುಂಬುದ ಕಾಲದ ಇಸ್ತ್ರಿ ಪೆಟ್ಟಿಗೆ ಗೆಂಡ ಪಾಡೊಂದಿತ್ತೀನಿ ಇಸ್ತ್ರಿ ಪೆಟ್ಟಿಗೆ ಅವು ಫ್ರೆಂಡ್ಸ್ ಹೆಂಗ್ ಬೋನಸ್ ಬರ್ತಾ ಉಂಟಿನಿ ಅಕ್ಕ ಕೂಡ ಐತೆ ಆಟದ ಬರ ಬೋರೆಂಡು ನೇರ್ನ 60 ಆಟೋ ಉಂಡ ಪಾರ್ಟ್ ಉಂಡಿಗೆ ಆಟೋ ಬೋರೆಂಡು ಬೋನಸ್ ಮಂತ್ ಬರ್ತೈತೆ ಯಕ್ಷಗಾನ ಸುದ್ದಿಗೋಷ್ಠಿ ಒಂದುಂಟು ಆಯ್ತ ಬೆರಿಕ್ ಯಕ್ಷಗಾನ ಎಲ್ಲ ಕಲಾವಿದರು ಬರ್ತಾ ಇರಲಿಲ್ಲ. ಇದಕ್ಕೆ ಕಾರಣ ಏನಂತ ಹೇಳಿದ್ರೆ ಅವರಿಗೆ ಮೇಳ ಹೊರಗಡೆ ಯಾವಾಗ ಎಂಬಂತ ಸ್ಪಷ್ಟವಾದಂತಹ ಅರಿವು ಇರ್ತಾ ಇರಲಿಲ್ಲ. ಈ ಕಾಸರಗೋಡು ಈ ವಲಯದ ಕಲಾವಿದರು ಮೇಳ ತಿರುಗಾಟ ಮಾಡ್ತಾ ಹೋಗುವಾಗ 1 ವಾರ 5-10 ದಿವಸ ಈ ಅಷ್ಟು ದಿನ ಆದಮೇಲೆ ಅವರ ಏರಿಯಾಕ್ಕೆ ಹೋಗುವಾಗ ಆ ಮೇಳಕ್ಕೆ ಹೋಗಿ ಫ್ರೆಂಡ್ಸ್ ಮೂಲಿತ್ತೆ ಆಟೋಗೂ ವಿಡಿಯೋ ಒಂದುಲ್ಲೇರು ಜೋಕುಲು ವೇಷಪುರ ಪಾಡೊಂದುಲ್ಲೇರು ಮೇರೆಗೊಂಜಿ ಮೇರ್ನ ಮರ್ಮಯನ ಗುಟ್ಟ ತಿಕ್ಕೊಂದು ಜಿಗಿತ್ತೆ ವೇಷ ಪಾಡ್ದೆ ಅಂಚು ಕಾತೊಂದುಲ್ಲೇರ ಆಯಂತು ವರೆಂದು ಬೈದಿನಿ ಆಯ್ತು ವೇಷ ಹೊಡಿತದು ಏರಿಂದಿ ಗೊತ್ತಾಗ್ಚಿ ಆಯ್ತು ಎಂದ ಬೈದ್ವಿ ಆಯ್ತು ಈಜೆ ಬೈದಿದೆ ಅಲ್ಲಿ ಪೂರ ರೆಡಿ ಆವೊಂದುಲ್ಲೇರು ನೋಡಿ ಇಲ್ಲಾಗ ಇಂತೆ ಬಾಯಿ ಬಂದಿನ ಟೈಮ್ ಇಂತೆ ಮಗನ್ಲೆ ತಂದು ఒక ಪೋಪಿನ ಒಂದು ಸಲೂನು ಪೊರೆಂಡು ఆయన ಹೇರ್ ಕಟ್ ಮಾಡ್ತಾರೆ ఒక ಸೀದಾ ಪೋಪಿ ಇಲ್ಲ ಆ ಒಂದುಂಡು ಆ ತಾನೆ ತಗೊಂಡ ಹಾಕೊಂಡು ఒక ಜೋಕುಲ ಒಳ್ಳೆ ಬಾಕಿ ಹೋಗಿದ್ದಾರೆ ಅಂಚ ತಿದಾಡಿ ನಿಂತ್ಕೊಂಡು ಬಾಯ್ ಯಾ ನಮಗೊಂದು ತಂದು ಕಲ್ಲಮ್ಮನ ಕುಡ್ದ ಸೆಲೂನು ಬತ್ತೆ ಹೇರ್ ಕಟ್ಟಿಂಗ್ ಮಲ್ ತೊಂದ್ರಲೇರು ఆయన ಅಂಚ ಫ್ರೆಂಡ್ಸ್ ಎಂಕುಲು ಇಲ್ಲ ಬತ್ತಿತ್ತೆ ಚಾ ಪರ್ಪಿನಿ ಎಲ್ಲ ಮಗಳು ಬತ್ತದು ಚಾ ಪರ್ಪಿನ ಪೊರ್ತಿತ್ತೆ ನಾನೊಂಚೂರು ಕಂಡದಂಚು ಒಪ್ಪೋಡು ಬೈಯದ ವಾಕಿಂಗ್ ವರ್ಕ್ ಉಪ್ಪುನಾಗಂತೂ ಪಾರ ಪುರ್ಸೊತ್ತಿಕ್ಕುಜಿ ಇನಿ ಅಡಲ ಪೋಡು ಪರ್ಪು ಇರಪ್ಪ ಫ್ರೆಂಡ್ಸ್ ಒಂದೊಂದು ತೂಲೆ ಯಾನೊಂದು ತೂತಿನಿಚ್ಚಿ ಅಮ್ಮಗು ಪೂರ ಇಂಚ ಸೋಪ್ ಹೊಡ್ದು ಇದು ಪೋತೆ ಅಮ್ಮನೆಲ್ಲಡೆ ಪೋತೆ ಇತ್ತೆ ತೀರ್ತು ಮುಲ್ಪನೆ ಅಮ್ಮನೆಲ್ಲ ಪೋತೆ ಅಡಿ ತೂಲಿಗೆ ಅದು ಒಂದು ಬರೀ ಎದಾ ಮಲ್ದೀನಿ ಒಲ್ಲ ಸ್ಕೂಲ್ ಉಡಾದು ಕೊಡೋಲ್ಲ ಫ್ರೀ ಪೀರಿಯಡ್ ತೀವರೇನೆ ಒಂಜೇದೊಂಜಿ ಚೆಕ್ ಒಂದು ಆಯನ ಫ್ರೆಂಡ್ಸ್ನೆಲ್ಲ ಕಾಂಟ್ರಿಬ್ಯೂಷನ್ ಉಂಡು ತೋಜೊಡ್ನೆಕ್ ಒರಿಯನ ಅದು ಉಪ್ಪಂದು ಇದು ಪೂರ ಶೀ ಅವಸ್ಥೆನೇ ಈ ಜೋಕ್ಲೇನ ತುಲಿ ಫ್ರೆಂಡ್ಸ್ ಇನ್ನಿತ ವ್ಲಾಗ್ ಈತೆ ದಾದ ಪಂಡ
ಜೀವನ ಒಪ್ಪುನು ಒಂಜೆ ಮಾತೆರೆಗ್ಲ ಇದೇ ಪ್ರಾಬ್ಲಮ್ ಇಪ್ಪಡು ಕಷ್ಟ ಇಪ್ಪಡು ಟೆನ್ಷನ್ ಇಪ್ಪಡು ಮಾತೆರೆಗ್ಲ ಇಪ್ಪುಂಡಾವು ಜೀವನ ಬಂದಿತ್ತಿ ಬೊಕ್ಕ ಮಾತಿರ್ಲ ಅವೆನು ಪೂರ ನಮ್ಮ ಒಂಜಿ ಪಾಸಿಟಿವ್ ಆತೆ ತೊಂದು ಲೈಫ್ನು ಪೊರ್ಲುಡು ಖುಷಿಟ್ ತಿಳ್ತೊಂದು ನಲ್ತೊಂದು ಕಳೆವುಡು ಫ್ರೆಂಡ್ಸ್ ದಾಯ ಪಂಡ ಜೀವನ ಪನ್ಪಿನ ನಮಕ್ ಒರನೆ ತಿಕ್ಕುನು ಜೀವ ಪನ್ಪಿನಲ ಅಂಚಾದ ಫ್ರೆಂಡ್ಸ್ ಮಾತೆರ್ಲ ನಮ್ಮ ಈ ದಿನಾತ್ ದಿನ ಖುಷಿಟ್ ತಿಳ್ತೊಂದು ನಲ್ತೊಂದು ಇಪ್ಪುಗ ಅಂಚ ಓಕೆ ಇನ್ನಿತ್ತ ವ್ಲಾಗ್ ಈತೆ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೊಗೊಂಡಿತ್ತನ ದಯ ಮಲ್ತದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕಿ ಇಂಚೆನೆ ನಿಕ್ಲೆ ನಮ್ಮ ಓಕೆ ಸಪೋರ್ಟ್ ಕೊರ್ಲೆ ಥ್ಯಾಂಕ್ ಯು ಬಾಯ್.